ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ರಾಕೇಶ ಓಲೆ ಪ್ರೆಸೆಂಟ್ ಉಲ್ಲನಾ ಇನ್ನು ಸಿ ಪಿ ಅಲ್ಲದ ಅನ್ನಂದು ಈ ಕಲಾವಿದೆಯಿಂದ ಆಯ್ಬೇಕ ಮಾರೆ ಪರ್ರೆ ಗೊತ್ತುಜಿ ಮಾರೆ ಅಲ್ಲೇ ಟಿವಿ ಬರ್ಪೆ ಮಾರೆ ಸಮ ನಿಂಗುಂಟುಲಾಗೆ ಏ ಬಲ್ಲ ಒಂಜರೆ ಕ್ವಾರ್ಟರ್ ಬರ್ಪೆ 90% ಸೀದಾ ಹೋಗಿನಿ ಮಾರೆ ಅಂದ ಓ ಆವ ಬಕಾನ್ ಪೆನ್ ಆಲ್ ದಿ ಬೆಸ್ಟ್ ಈ ಶರ್ಟ್ ಮುಕ್ಕಲ್ಲಗಿ ಪಕ್ಕಡೆ ಬಾಸ್ಗೆ ಚೈನ್ ಮಾಡ್ತೀನಿ ಮೂಲು ಚೈನ್ ತಿಂದ್ರೆಗ ತೀರ್ಚಿ ಮಾರೆ ಚೈನ್ ಮಾಡಿದೆ ಮಾರೆ ಹಿಂಗಿನ ಅನ್ತೀನಿ ಅಣ್ಣ ₹100 ₹100 ದೀಪ ಪೊತ್ತಾಯ್ನಾತ್ರಿ ದೀಪ ತೆಕ್ಕದಲ್ಲ ಕೊರ್ಲಿ ಇಂಚಿನೆ ಅಂಚತ್ತಂದ ಪಣ್ಣ ನನ್ನ ವಿಷಯ ಬನ್ನಿ ಮಂಡೆ ಬೆಚ್ಚ ಏತ್ ಪರ್ಪರಿ ಓ ಎಂಜ ಏತ್ ಪರ್ಪರಂದು ಬೊಕ ಅವೇನು ಹಾಕ್ಯಾರ ಅಪ್ಪಣ ಕಾಮಿಡೋಡು ಅವೇನು ಪರೋಡಿ ಮಂಡೆ ಬೆಚ್ಚೆ ಬೊಡೆಜಿನ ಮಂಡೆ ಹೆಚ್ಚ ಬೊಡೆಜಿ ಮೆಸೇಜ್ ಮಂತಲ್ ದಾದಾನ್ ಬೊಡೆಜಿ ಮೆಸೇಜ್ ಮಂತಲ್ ಯಾನ್ ಅಪ್ಪೆಲ್ಲಾಗ ಫೋನ್ದುಲ್ಲ ಅವು ಮಂಡೆ ಹೆಚ್ಚ ಅವಿರಾಗ ಮಂಡೆ ಬೆಚ್ಚ ಅತಿ ಏರ್ಲ ಬೊಡೆದಿ ಅಪ್ಪೆಲ್ಲಾಡು ಪೋಡ್ ಬಂದು ಕಾಪುನ್ ಮಾರ ಅಂಜೋಲು ಇರಾಗ ಬೆಚ್ಚನ ಏ ಅಂಚತ್ತು ಪಂಪಿನ ಕೇಳ್ನಿ ಬೊಡೆದಿ ಕುಡಂಜಿ ಮೆಸೇಜ್ ಮಾಡಿ ಅಲ್ಲ ದಾದಾ ಯಾನ್ ಅಪ್ಪೆಲ್ಲಾಡು ಕಿರವರಂದುಲ್ಲ ಅವು ಬೆಚ್ಚ ನೀವು ಅಪ್ಪಗಂಡ ಪರೋಡಿ ಅಣ್ಣ ಈ ಬೊಡೆಜಿಲ ಚಿಂಗಾಮಲ ಒಂಜೇಲಕ ಗೊತ್ತನೇರೆ ಅಂದ ಎಂಚ ಗೊತ್ತಿಜ ಬೊಡೆಜಿಲ ಚಿಂಗಾಮಲ ಒಂಜೇಲಕ ಸುರುಕು ಟೇಸ್ಟ್ ಲೋಪುನ್ ಶೇಪ್ ಲೋಪುನ್ ಐದು ಬಕ ಟೇಸ್ಟ್ ಲೈಜಿ ಶೇಪ್ ಲೈ ಅಂಚ ಒಂದು ಉಬ್ಬೆರಲ್ಲಿ ಬಾಕಿದೆ ಕಂಟುಂಡು ಪೊಣ್ಣುಲ ಅಂಚನೆ ಓ ಪೊಣ್ಣುಲ ಅಂಚನೆ ಮಾತಾ ಪೊಣ್ಣೆನ ಸಸಾರ ಮಂತ ಮಾತಾಡಚ್ಚಿ ಪೊಣ್ಣೆನ ಏಪಲ ಕೇವಲ ಮಂತ ಮಾತಾಡಬಲ್ಲಿ ನಮ್ಮ ತುಳುನಾಡದ ಪೊಣ್ಣೆನ ತೂದು ಕಲ್ಪೋಡಿ ಏಪಲ ತುಳುನಾಡದ ಪೊಣ್ಣುಲ್ ದೇಗಿ ನಮ್ಮ ಮುಲ್ತ ಕಾಲೇಜಿದ ಪೊಣ್ಣುಲ್ ಅಂದ ದಾದ ವಿಶೇಷದ ನೇ ಸಪೋರ್ಟ್ ಗುಲ್ಲೇನ್ ಮುಲ್ತ ಕಾಲೇಜಿದ ಪೊಣ್ಣೆನ ತೂದು ಕಲ್ಪುಲೆ ಅಕ್ಕಳ ಕಲ್ಪಡ ಅಕ್ಕಳು ಇಂಚಿನ ನಯ ವಿನಯ ಮಾತ ಆಣುಲೇನ ತರ ದೇರ್ತು ತೂದು ಪೈರಕಲು ಇಂದು ಇರ್ನ ಬೊಡೆದಿ ಓಲ್ಪ ಕಲ್ತೀನಿ ಎಂಜ ಇರ್ನ ಬೊಡೆದಿ ಓಲ್ ಕಲ್ತೀನಿ ಎನ್ನ ಬಡದಿ ಇಂದುವೇ ಕಾಲೇಜಿದ ಕಲ್ತೀನಿ ಆರಿರೇನೆ ಎಂತ ತೂತೀನಿ ಆಲ್ ತಿರ್ಗು ತೂತೀನಿ ಯಾನ ತರದೇರ್ತು ತೂಪು ಜೇರ್ ಪಣ್ಣಿ ತಿರ್ಗು ತೂಪು ಜೇರ್ನು ಪಂತೇನೆ ಅಣ್ಣ ಯಾನ ಕೇಳಿ ನಿಖಲ್ನ ಭಾರತ ಪುದಾರ ಕೂಚಿಕೊಪ್ಪ ಅದೇ ಅಂದು ನೀ ಎನ್ನ ಜೋಕುಲು ಮದ್ಮ್ಯಾದ ಎಂಕು ಜೋಕುಲು ಅಂದಾಂಡ ಎನ್ನ ಜೋಕುಲು ನೆಕ್ಕೊಂಜಿ ಪದ್ಯ ಪನ್ವೇರು ಎಂಚ ಪಪ್ಪ ಎನ್ನ ಪಪ್ಪ ದಿನಾಲ ಕೂಚಿಕೊಪ್ಪ ಇಂದು ಎಂಕಿ ಈ ಬಾರು ಪಂಡು ಪುದಾರ ಎಂಚ ಮತ್ತೀನಿ ಅವು ಬೈದಿನ ಹತ್ತು ಅವು ಉಂಡು ಮಂತಿನ ಅವು ಬಿಸಿ ರೋಡ್ದ ಮಗೆಲ್ಲ ಅಮ್ಮೆಲ್ಲ ಸೇರ್ದು ಉಂಡು ಮಂತಿ ಬೀಚ್ ರೋಡ್ದ ಮಗೆಲ್ಲ ಅಮ್ಮೆಲ್ಲ ಸೇರ್ದು ಉಂಡು ಮಂತಿನ ಅಂದಾಜಾಜಿ ಯಾಕಲ ಊರ್ದ ಬುದರ್ಲ ಅಕಲ್ನ ಬುದರ್ದ ಸುರುತಾಕ್ಷರಂ ಸೇರ್ದು ಬುದರ್ ಮಂತಿನಿ ಅಂಜವು ಬಿಸಿ ರೋಡ್ ಅಂಡ ಬಿ ಬೀಚ್ ರೋಡ್ ಮಗೆ ಅರುಣೆ ಎ ಅಮ್ಮೆ ರಮೇಶೆ ಆರ್ ಟೋಟಲಿ BAR ಇಂದು ಇರ್ನ ಸರ್ಪ್ರೈಸ್ ಪಂಚಾಯತಿ ಪುರಾಣಿ ಇಜ್ಜ ನಿಂದು ಬೊಕೊಂಜುಂಡು BRA ಗೊತ್ತುಂಡೆ BAR ಬಾರ್ BRA ಎಂಕಿರ್ನ ಬಾರ್ಡೆ ಅಂದ ಜಾನ್ ಅದೇ ನೆಟ್ ಅಮ್ಮೆ ಸುರುಟುಲ್ಲೇತೆ ಕುಲ್ಲೆ ಟೇಬಲ್ ನಂಬರ್ ರಡ್ಡೆಕ್ ಸಪ್ಲೈ ಆರ್ಡರ್ ಪಲ್ಲೆ ಸರ್ ಈರೆಂಕ್ಲ ಬಾರಗ್ ಸರ್ ನಂಬರ್ ನಾಪುಜಿ ಸರ್ ಎಂಚಿನ ಅವಸ್ಥೆ ಸರ್ ಏತೋ ತುಳುನಾಡದಾಗಲಿ ತೆಲ್ಪಂದ್ರೆ ಮನುಷ್ಯ ಸರ್ ಈರು ತುಳುನಾಡು ಬುಡ್ಲೆ ದೇಶ ವಿದೇಶ ತೆಲ್ಪಂದ್ರೆ ಮನುಷ್ಯ ಸರ್ ಈರು ದೇಶ ವಿದೇಶ ತೆಲ್ಪಂದ್ರೆ ಸರ್ ಯಾನ್ ಪುತ್ತೂರ್ದು ಆಮೆಗೆ ಹೋತೀನಿ ಅಜ್ಜಿ ಮಾರೆ ಎಂಚಿನ ಸರ್ ದೇಶ ವಿದೇಶ ಬುಡ್ಲೆ ಎನ್ನ ಬೊಡೆದಿಗೆ ಈರ್ನ ಅವಡು ಆಕ್ಟಿಂಗ್ ಎನ್ನ ಬೊಡೆದಿ ಕಾಣಲಕ್ಕ ತೂಪಣ ಈರ್ನ ಸರ್ ಆಕ್ಟಿಂಗ್ ಅವ್ ಪುಟ್ಲೆ ಬೊಡೆದಿನ ಪುಟ್ಲೆ ಸರ್ ಏನಂದ ಸರ್ ಕಾಣ ಲಕ್ಕಲಿಗೆ ತೂಪಣ ಈರ್ನ ಸರ್ ಫೋಟೋ ಈರ್ನ ಫೋಟೋ ತೂದೆ ಆನ್ ಡ್ಯೂಟಿ ಬಿದ್ದಾನೆ ಸರ್ ಈರ ಫ್ಯಾನ್ ಸರ್ ಥ್ಯಾಂಕ್ ಯು ಸರ್ ಒಂದಿನ ಸರ್ ಬೊಡೆದಿ ಕೊಂಚ ಕಾಲ್ ಮಾಡ್ಬೇಕು ಸರ್ ಕುರ್ಚಿ ಆತ್ ಎಕ್ಸೈಟ್ಮೆಂಟ್ ಒಂದಿನ ಸರ್ ಹಲೋ ಜಲಜ ಒಂದು ಸರ್ಪ್ರೈಸ್ ಸರ್ ಗೊತ್ತಾಡ ಇನ್ನು ಬಾರಿಗೆ ಏರ್ ಬೈದರೆ ಗೊತ್ತನಾ ಏರ್ ಬನಗೆ ಏರ್ ವರ್ಗೆ ಕಾಪಿ ಕಾರ್ಡ್ ಬೈದೇರಿಯಾ ಸರ್ ಉಂತಿಲ್ಲ ಸರ್ ಉಂತಿಲ್ಲ ಗಮ್ಮ ಸರ್ ಸರ್ ಉಂತಿಲ್ಲ ಆನಂದ್ ಕಾಪಿ ಕಾರ್ಡ್ ಬೈದೇರಿ ಆನಂದ್
ಅಂದ ಎಂಕ್ಲ ಬಾರಿಗೆ ಸರ್ ಒಂಜಿ ಸರ್ ಶಾ. ಸೆಲ್ಫಿ ತೆಪ್ಪಾನೆ ಬೊಕ ನಮ್ಮ ತಿರ್ತದ ಜಲ ಜನ ಮೊಕ ವಾರ ಜನ ಮತ್ತೆ ಬರಬನೆ ಬೊಕ ಆನ್ಲೈನ್ ಬರ್ಪಾನ್ ವಿಡಿಯೋ ಕಾಲ್ ಮಾಡಿ ಬಾರೋಟಿಗೆ ಸರ್ ಈರ ಪಾತ್ರ ಬಳಿ ಸರ್ ಈರ ಎತ್ತೋ ತನಕ ಸ್ಟೇಜ್ ಪಾತ್ರ ತೆಲ್ಪರ್ಲೆ ಸರ್ ಇನ್ನು ಈರತ್ತು ಯಾನ್ ಪಾತ್ರ ಸರ್ ಈರ ಫ್ಯಾನ್ ಸರ್ ಸರ್ ಒಂದು ಒಂಜಿ ಸೆಲ್ಫಿ ಸರ್ ಈರನೊಟ್ಟಿಗೆ ಕಾಪಿ ಒಂಜಿ ಸೆಲ್ಫಿ ಏನ್ ಕಾಪಿಗ ಅಂದಂದು ಸೆಲ್ಫಿ ಎಪ್ಪಲ ಸರ್ ಎಪ್ಪಲ ನಮ್ಮ ಸರ್ ಎಪ್ಪಲ ನಮ್ಮ ಕಲಾಭಿಮಾನುలు ಕೇನ್ನಾಗ ಆಪುಚಿನ ಪಂಡ್ರೆ ಬಲ್ಲಿ ಸರ್ ಈ ಸೆಲ್ಫಿ ಕೇನ್ನಾಗ ಯಾನ್ ಸೆಲ್ಫಿ ಕೊಡ್ತೆ ಸುದ್ದಾನ್ ಸರ್ ಇಂದೇ ಖುಷಿ ಆಗ್ತದೆ ಸರ್ ಒಂಜಿ ಸೆಲ್ಫಿ ಸರ್ ಸೆಲ್ಫಿ ಎಪ್ಪಲ ಅದು ಎಂಕ ತಪ್ಪಾಕೊಂಡು ಸರ್ ಸೆಲ್ಫಿ ತೆಪ್ಪರೆ ಪನ್ಪರು ಏರ್ನ ಸೆಲ್ಫಿ ಈರ್ನ ಈ ಅಡ್ಡೊಲ್ಲತ ಅವು ಖುಷಿಟಿ ಸರ್ ಖುಷಿಟಿ चल बेटा सेल्फी ले ले ಈ ಮೀಪು ಜನ ಈರೆಗೆ ಗೊತ್ತಾನೆ ನಾದು ಅತಲ ಪೋಪೆ ಅಂದ ಮಾಡ ಸರ್ ಇರ ಕಾಮಿಡಿ ಕಾಮಿಡಿ ಉಡ್ಬಿಟ್ಟಾರ ಸರ್ ಎಪ್ಪಲ ಕಾಮಿಡಿ ಮೂಡವು ಎಪ್ಪಲ ಹೋಗ್ಬಿಡು ಸರ್ ಒಂದು ಮಾಲ್ ಬಲ್ಲೆ ಸರ್ ಮಾಲ್ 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 ಮಾಲೇನ ML ಅದೇ ಮಾಸ್ಟರ್ ಈರ್ನೆಲ್ಲ ಕಾಮಿಡಿ ಈರ ML ಬರ್ಪಣ ಈರು ಬರ್ಪಣ ಗೊತ್ತುಂಡು ಈರ್ನ ಮಾಲ್ ಅಂಡರ್ ಪೈಪರ್ಸ್ ಇಲ್ಲ ಕೊಂಚ PVC ಪೈಪ್ ಕೊಂದುಪ್ಪಾಯ ಮಾರೆ ಸರ್ ಸರ್ ಪುಟ್ಟು ಬಲ್ಲೆ ಫುಡ್ಡು ಪುಟ್ಟು ಪುಟ್ಟು ಫುಡ್ಡು ಉರುವಾಲಿ ಉರುವಾಲಿ ಯಾನು ಉಪ್ಪಾಟಿತ್ತೆ ಮಾರ್ರೆ ಉರುವಲ್ಲಾಗಿ ಸರಿ ಒಂಜಿ ಎಣ್ಣೆಲೆ ಕೊಡು ತಂದೂರು ಸರ್ ಫುಲ್ಲು ಇದೆ ತಂದೂರಿಗೆ ತಪ್ಪು ತಂದೂರಿಗೆ 350 ಕಾಸು ಎಲ್ಪರು ಪೈಪುನ್ ಮಾರ್ರೆ ಸರ್ ಎಣ್ಣೆಲೆ ಕೊಡು ತಂದೂರು ಎಣ್ಣೆಲೆ ಕೊಡು ಅಪ್ಪ ರಟ್ಟು ಪಡ್ ಓಕೆ ರಟ್ಟು ಏ ಮಾಬಳ ರಟ್ಟು ಫುಲ್ ತಂದೂರು ಒಂಜಿ ಉರುವಾಲೆ ಒಂಜಿ ಅಂಡರ್ ಪೈಪರ್ಸ್ ಸರಿ ಅವು ತಂದೂರು ಬಣ್ಣ ಲೇಟ್ ಸರ್ ದಾಲ ಫಿಂಗರ್ ಚಿಪ್ಸ್ ದಾಲ ಚಿಪ್ಸ್ ಫಿಂಗರ್ ಚಿಪ್ಸ್ ಪರ್ನಾಗಕ್ಕೆ ಬಿರಿಯಲ್ ನಾಕದು ಪರ್ಪುನೆ ಮಾರೆ ಫಿಂಗರ್ ಚಿಪ್ಸ್ಗೆ ಮಾಬಳ ಪದಲ ಶಿವಪ್ಪ ಟೇಬಲ್ ನಂಬರ್ 18 100 ರೂಪಾಯಿ ಟಿಪ್ಸ್ ಉಂಟು ತೆಪ್ಪು ಬೋ ಬೊಚ್ಚಿ 100 ರೂಪಾಯಿ ಟಿಪ್ಸ್ ಬರ್ತಿ ಇದೆ ಬಲ ಮಾಸ್ಟರ್ ಬೇ ಕಾಪಿ ಕಟ್ ಬೈದೇರಿ ಇದಲ್ಲ ದಾದ ಜನ ಏನು ಮಂಗೆ ಅಲ್ಲಿದೆ ಬಂದ ಅಲ್ಲಿದೆ ಬೇ ದಾದಾ ಈ ಕಂಚಿಗಳಂದು ಇಜ್ಜಿ ಮಂಗ ದಾದಂಡಿಯ ಏರ್ ಬೈದೇರಿಯಾ ಏರಿ ಸರಿ ತೂಲಾಗೆ ಕಾಪಿ ಕಟ್ ಬೈದೇರಿ ಈ ಮುರ್ತನ್ ದಿಕ್ಕಿದಿ ಸರ್ ಪಾತೆರ್ ನೀಡ್ ದಾಲ ಮಿಸ್ಟೇಕ್ ಅಂಡ ಸಾರಿ ಏಪಲ ನಮ್ಮ ಏಪಲ ಅಂಚಮತ ಮನ್ಪುಜ ಕಲಾಭಿಮಾನ್ ಪಣಾವಿ ಎಂಕಲ್ನ ದೇವೇರ್ನ ಫ್ಲೋ ಖುಷಿ ಸರ್ ಈ ಪಾತ್ರ ಕೇನನ್ನು ಖುಷಿ ಉಂಟು ಸರಿ ಸರಿ ಇದು ಮಾಲ್ ಬಣ್ಣ ಒಂಚೂರು ಲೇಟ್ ಆಗ್ಬೋದು ಫುಡ್ ಬಣ್ಣಗ ಈನೊಂಜಿ ಒಂಜಿ ಕಂಠದೊಂಜಿ ವಾಯ್ಸ್ ಕೇಳು ಸರ್ ಸಿಂಗಿಂಗ್ ಒಂಜಿ ಪದ್ಯ ಅನ್ಪೆ ತಂದಾನ ತಾನ ನಾನ ತಾನಾನ ತಂದಾನ ತಂದಾನ ತಾನ ನಾನ ತಾನ ನಾನ ತಂದಾನ ತಾನ ಹಲೋ ಪಲ್ಲೆ ಸರ್ ಆವ್ ಏತ್ ಮೂಜಿ ಪ್ಲೇಟೆ ಆವ್ ಏರೆ ನವಿಂಡಿ ಪಡಿಲೆ ಸರ್ ಇಂದು ಓಡೆ ಲೊಕೇಶನ್ ನೋಡು ಓಡೆ ಕನ್ನೋಡು ಮೂಲೆ ಕೈತಾಳ್ಡೆ ಶೂಟಿಂಗ್ ಒಂದುಂಡೆ ಕಾಪಿ ಕಾಡ್ಲ ಇರ್ ನೋಟಿಗುಲ್ಲೇರಾ ಇತ್ತ ಕಡಪ ಕಾಲ್ ಗಂಟೆ ಓಕೆ ನಮ್ಮ ಶಿವಪ್ಪ ದಾದಾ ಇಡಲಗೆ ಏನ ನಿನ್ನ ನಮ್ಮ ನವೀನ ನನ್ನ ಫೋನ್ ಬರ್ತೇನೆ ಆರ್ಡರ್ ಕೊಡು ಏನಾಗೆ ಮೂಲ ಶೂಟಿಂಗ್ ಅವನು ಕೈತಲ್ಲಿ ಹಾ ಕಾಪಿ ಕಾರ್ಡ್ ಅವಳೆ ಉಳ್ಳೇರಿಗೆ ಸರಿ ಕಾಪಿ ಕಾರ್ಡ್ ಅರ್ನೊಟ್ಟಿಗೆ ನುಳ್ಳೇರಿಗೆ ಅವಳು ಕಾಪಿ ಕಾರ್ಡ್ ಅವಳು ಉಳ್ಳೇರಿಗೆ ಶೂಟಿಂಗ್ ಅವಳು ಉಳ್ಳೇರಿಗೆ ಮುಖಂದು ಇರಿ ಎನ್ನ ಕುಡುಂಚು ಪದ್ಯನು ಓ ಎನ್ನ ಕುಡುಂಚು ಪದ್ಯನು ಪಲ್ಲೆಗೆ ತುಳುನಾಡದ ಜನಕುಲ್ಗೆ ಏನ ಕೇಳಿದ ಆ ಪುಚಿನ್ ಪನ್ಪುಜಾನ ಪಲ್ಲೆ ಚಂಡಿ ಚಂಡಿ ಆತ ಪೊಂಡೆ ಕಂಡಿದಡೆಗು ಬಲದೆ ಪೊಂಡೆ ಬೆಚ್ಚ ನೀರು ದೋಸೆ ನಮ್ಮ ತಿನ್ನದು ಮುಗಿಪುಗ ಬೆಚ್ಚ ನೀರು ದೋಸೆ ನಮ್ಮ ತಿನ್ನದು ಮುಗಿಪುಗ ಬೆಚ್ಚ ಎಣ್ಣೆ ಕೊಡ ತುಂಬೆನ ಮುಸುಡು ತೇಪುಗ ಮುಸುಡು ತೇಪುಗ ಸೆಕೆಂಡ್ ನೈ ಏರಿಯಾ ಕಣಗ ದೆಪ್ಯಾ ಏರಿ ಯಾನ್ ಅರುಣ್ ಚಂದ್ರ ಬೀಸ್ ರೋಡ್ ಅರುಣ್ ಚಂದ್ರ ಬೀಸುಡು ಹತ್ಯ ಮಾಬಲ ಯಾನ ತತ್ತು ಮೋಸುಡು ತಾನ ತೂತೆ ಕಾಪಿ ಕಡ್ಲಕ ತೋಜಿನ್ ಮಾರ ಯಾನ ಕಾಪಿ ಕಣ್ಣ ಮಂಡಕ ಅವೇ ಬಿಲ್ಡಪ್ ಕೊಡ್ತು ಏಪ್ಪಲ ಕರ್ಮ ಅರೆಗೆ ಮಾತ್ರ ಸಾಧ್ಯ ನಿಕ್ಕ ಸಾಧ್ಯ ಜವ ಅನ್ನ ಬೆಟ್ಟಿನಾಗ ದಾದ ಅಂಡರ್ ಪೈಪರ್ಸ್ ಉಲಾಯಿ ML ಪಿದೈ ಎಂಕೆ ಎಮ್ಮೆ ಅಲ್ಲ ಮಾ ಕೋರಿ ಕೋರಿ ಉಲಾಯಿ ಉಪ್ಪರ್ ಪಿದೈ ಅಪ್ಪೆ ಮಾರಿಲ್ ಮತ ಐಟ್ ಬರ್ತೀನಿ ಎಷ್ಟೋ ನಾ ಇರ್ದು ಕಟೆ ಮಾರ್ರೆ ನೇ ಒಡೆಪುಲಿ ನಿನ್ನ ಅಮ್ಮೆಡ ಬೀಸೋಡದಾಡ ಮಾಡು ಓ ಏ ಸಚಿನ್ ಅರುಣಿ ನನ್ನ ಮ್ಯಾಟ್ ಓಪನ್
ಅವು ಫ್ಯಾನ್ಸಿ ಡ್ರೆಸ್ ಇತ್ತಿನ ಫ್ಯಾನ್ಸಿ ಡ್ರೆಸ್ ಇತ್ತು ಅಂದ. ಅಂಚ ಅಂಚ ಇದನ್ನು ಇದು ಯಾನು ಭಜನೆ ಅನ್ಪೇರ ಆಯ್ತೀನಿ ಅಂದ ಅವಾಗ ಮಾಲ್ವತ್ತಂದ ಹಾ. ಇದಕ್ಕೆ ಪಕ್ಕರತ್ನ ದಾದ. ಈ ಟಿವಿ ಬರ್ತಾ ಇದ್ದೊಕ್ಕ ಮಾರ ಏತ್ ಗುರುತಿಸವನಿಯ ಅಂದ ನಿನ್ನ ನೇರ ಈ ಬಾಡ್ ಗುರುತಿಸ ಏನಾನ ಫಸ್ಟ್ ಗುರ್ತಿ ಸರ್ ಹಾ. ಬೊಕ್ಕ ಬೊತ್ತಾಯರ್ ಅಂದ ನಾ ಏ ಉಪನಕ್ಯ ನಾ ಇರ್ದು ಕಡೆ ಮಾರ್ರೆ ನಾ ಹಿಡ್ದು ಕಾಡೇನಿ ಈ ತೀರಿಯ ಸರಿ ಇರಿ ಸತೀಶ್ ಬಂದಲೆ ಸತೀಶ್ ಬಂದಲೆ ಸತೀಶ್ ಬಂದಲೆ ನಂದು. ಯಾನ್ ಪಡಿಕೆ ತರ್ಪೆ ಎನ್ನ ವರದ ವಧೆ ಆತು ನನ್ನ ನಿನ್ನ ಬರ್ಪೆ ಸತೀಶ್ ಬಂದಲೆ ಉಜಾ ಸತೀಶ್ ಬಂದಲೆ ಸತೀಶ್ ಬಂದಲೆ ಆನಂಚೂರು ಬಂದಲೆ ನಂಜಿ ಎಂಜಿನ ಸರ್ ಈರು ಬರ್ತಾರ ಸರ್ ಸ್ಟೇಜಿಗೆ ಜೋಕುಲು ಇಡೀ ತೆಲ್ಪುರಮಂಡ ಇರೋ ಮೈನಿಂಗ್ ತೋರ್ತು ಸರ್ ಆ ತಾಟು ಬೊಕ್ಕ ಸರ್ ಇನ್ನೊಂದು ಡೈಲಾಗ್ ಉಂಟ ಸರ್ ಇಡೀ ಫೇಮಸ್ ಆತನೆ ಒಂಜಿ ಲೈವ್ ಪಲ್ಲೆ ಸರ್ ಏರ್ಗಾವ್ ಕಿರಿಕಿರಿ ಅರುಣ ಆ ಡೈಲಾಗ್ ಮಾಡಿ ಕೌಂಟರ್ ಬರ್ಪೆ ಈರ್ದಾನೆ ಮೂಲು ಯಾನ್ ಮೂಲೆ ಅವು ಬುಡಿಯೇ ಎಂಚ ಅವು ಬುಡಿಯೇ ಗೊತ್ತಾಂಡ ಬುಡ್ಪಿ ಏರೆಗಾವಿಯ ಕಿರಿಕಿರಿ ಎಂಚ ಏರೆಗಾವಿಯ ಕಿರಿಕಿರಿ ದುರಗಾಲೆಜ್ಜಿ ಬೂಜಿದೆ ಪುಲ್ ಬರ್ಪು ಎಂಚ ಬೂಜಿದೆ ಪುಲ್ ಬರ್ಪು ಗೊತ್ತಾಯ್ ಬಕ್ಕ ಪರ್ಪು ಸರ್ ಸರ್ ಇದು ಆರ್ಡರ್ ಮಾಡಲಿ ಸರ್ ಆರ್ಡರ್ ಆರ್ಡರ್ ಅಂದ ಸರ್ ಎಂಕ ಆಪ್ ಸುಕ್ಕಾವ ಎಂಚಿನ ಸರ್ ಬಂದಲ್ಲ ಆಪು ಸುಖ ಕೊನಪಣ ಇರೇ ಬರ್ತಿ ಇರೇ ಇಲ್ಲ ಫೋನ್ ಮಾಡ್ತಿ ಇಲ್ಲ ಆರ್ಡರ್ ಬರಲಿ ಇಲ್ಲ ಹಾ ಒಂಜಿ ನಿಮಿಷ ಬಡದಿ ಕಾಲ್ ಅಂತ ಇರೇ ಫುಲ್ ಸುಖ ಎನ್ನಲ್ಲೇ ಕೊಡ್ತಾರೆ ಹಲೋ ಸೀತಾ ಯಾನ್ ಬಾಡುಲ್ಲ ಮಾರಿತಿ ಯಾನ್ ಆಪ್ ಸುಕ್ಕವಂತೆ ನಿಕ್ಕಿದಾದ ಬೋಡಮ್ಮ ಓ ಕಬಾಬ 4 ಪ್ಲೇಟ್ ಕಬಾಬ್ 4 ಕಬಾಬ್ ಓ ಚುಮ್ಮಿಲೊಲ್ಲ ಅಂತ ದೇ ಅಣ್ಣ ಆರ್ಡರ್ ಆತಿ ಉಂಡು ಚುಮ್ಮಿಲೊಲ್ಲ ಚಿಕನ್ ಮುಗ್ಲೈ ಅರೆ ಇಡೀ ಫ್ಯಾಮಿಲಿ ಓ ಶಾ ಬಾವೆಲ್ಲ ಬೈದಾರ ಆರ್ಲ ಇತ್ತೇನೆ ಬರೋಡ ಮಾರ ಅರೆಗೆ 4 ಬಡವೈಸರ್ 4 ಬಡ್ವೈಸರ್ ಈರೇ ಫಣ್ಣತೆ ಫ್ಯಾಮಿಲಿಗೆ 4 ಬಡ್ವೈಸರ್ ಚೀಟ್ ಮುಗ್ಗಿನ ತಿರ್ಗದ್ ಬರಲಿ ಸ್ಟೇಜ್ ಬಂದಲೆ ಕೊಂಡ ಫ್ಯಾಮಿಲಿಗೆ ಇಡೀ ಕೊಣಪು ಅರೆ ಜೋಕುಲೆಗ ಓ ಜೋಕುಲೆ ಬೋಡತ ನೇ ಜೋಕುಲೆಗೆ ಏನೇ ಲಾಲಿಪಾಪ್ ಅವ ಅಂಗಡಿ ತಿಕ್ಕೊಂಡು ಅಂಗಡಿಜ್ಜಿ ಅವು ಚಿಕನ್ ಲಾಲಿಪಾಪು ಹಾ ನಾಲೆಟ್ ಒಂಜ ಅಂದ ಒಂಜಿ ಲಾಲಿಪಾಪ್ ನಾನು ಬೋಡಪ್ಪ ಅಕೊಂಡು ತಿನ್ನ 4 ತಿಂಪೇರು ಅಜ್ಜರುಲ್ಲೆ ರಥ ಶಾ ಅಜ್ಜರಿಗೆ ಚಿಕನ್ ಅಂಡಿ ಅಜ್ಜಿಯರಿಗೆ ಚಿಕನ್ ಅಂಡಿ ಆವ ಕೊಣಪೆಮ್ಮ ಕೊಣಪೆ ಅಜ್ಜಿಯರಿಗೆ ಚಿಕನ್ ಅಂಡಿ ಗೊತ್ತಾಯ್ ಬಕ್ಕ ಬಲಸ್ವೆ ನಿಕ್ಕು ಪುಂಡಿ ಈತೆಕ್ಕೆ ಏತಾಪುನ್ ಮೇರೆ ಈತೆಕ್ಕೆ ಏತಾಪುನ್ ಏಲರ್ ಸಾರಾಪು ಏಲರ್ ಇರಗಿತ್ತೆ ಪತ್ತಿನಿ ಏಲರೇನೆ ಇದು ಸಂಬಲೇತು 4 ಸಾರ 4 ಸಾರನ ಏಪ ಬೇಲೆಗೆ ಸೇರ್ ನೀರು ಕೋಡೆ ಇರಿ ನೀ ಪೋಪರ್ ಯಾವ ನಾಚಿಕೆಟ್ಟಿಯ ಹಲೋ ಓ ಪಲ್ಲೆ ಕೂಚಿಕೊಪ್ಪ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಅತೆ ಅನ್ನಂದು ಕೂಚುಕೊಪ್ಪ ಬಾರ್ ಅಂಡ್ ರೆಸ್ಟೋರೆಂಟ್ ಯಾನ ಸತೀಶ್ ಬಂದಲೆ ಬಾತೇರೊಂದುಲ್ಲೆ ಏನ್ ಕೊಂಚ ಅರ್ಜೆಂಟ್ ರಡ್ಡು ಸುಕ್ಕ ಪಾರ್ಸೆಲ್ ಓಡಿತ್ತನು ಏರನ್ನ ಓ ಎಂಚ ಏರು ವೈದಿನಿ ಏರ್ ಬೈದೆ ಮುಳುರಿ ದೇ ಆಯೆ ಎನ್ನ ಪುದರ್ ಪಂಡದು ಅವು ಏರವು ಏರಿ ಪರಂಗಿಪೇಟೆದವು ಸಚಿನವು ಹಾ ಆಯ್ ಎನ್ನ ಪುದರ್ ಪಂಡದು ಈ ಹೋಟೆಲ್ ಬಾರ್ಗೆ ಹೋದು ಸಮ ಮೂಂಕು ಮುಟ್ಟ ನಿಂಗೊಂದು ಎನ್ನ ಪುದರ್ನ ಹಾಳು ಮಲ್ತೊಂದುಲ್ಲೆ ಅಂದೆ ಸುರುಕಾಯನ ಬಾರದು ತೊರ್ತು ಬಿದೆ ಮಾಡ್ಲಿ ಆ ಬಂದಲ್ಲ ರಡ್ಡು ಸುಕ್ಕ ಪಾರ್ಸೆಲ್ ಗಡಪ ಆ ಬಂದಲ್ಲ ದೀಪ ಅಣ್ಣ ಯಾಕ ಡೈಲಾಗ್ ಐತಿ ಅಂದೆ. ಇತ್ತೊಂದು ಪದ್ಯ ಉಂಟು ಪದ್ಯ ಪಲ್ಲೆದುಕ ನೋಡ ಹಾ. ಕಿಟ್ಟ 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 ಜಿನ್ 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 ಅಂಬಡೆ ಬಿಟ್ಟ ಜಿನ್ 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 ಅನ್ನಮ್ಮ ಕಿಟ್ಟ ಬಿಟ್ಟ ಜಿನ್ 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 ಅಂಬಡೆ ಬಿಟ್ಟ ಜಿನ್ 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 ನನ್ನ ಮಿನಿ ಬತ್ತ ಕಟ್ಟುವೆ ಚಟ್ಟ ಜಿನ್ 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 ಬಂದಲೆ ಬಂದಲೆ ನಾ ತಿಗಲೆ. ನಿನ್ನ ಜನ್ಮಗು ಆಯ ಕಾಪಿ ಕಾಡೆ ಈ ಬಂದಲೆ ಇದು ಯೋಗ್ಯತೆ ಉಂಡ ಮಾರ ಅತ್ತ ಆಯಂಡ ಒಂಜಿ ರಡ್ಡು ಕೋರಿಗೆ ಆರ್ಡರ್ ಕೊರಿ ಈ ನಿನ್ನ ಇಡೀ ಕುಟುಂಬಗೂ ಆರ್ಡರ್ ಕೊರೊಂದಿಲ್ಲ ಮಾರ ಧರ್ಮೋತಿ ಕೊರೊಂದು ನಿಕ್ಲೆ ನೆರ್ಪುಣಂಚನೇ ಒಂಜಿ ವ್ಯಕ್ತಿ ಉಳ್ಳಿ ಯಾನ್ ಆಯ ನೆನಪದ ಏ ಮಾಬಲ ಕಿರಿಕಿರಿ ನಿನ್ನ ಅಲ್ಲ ಬಂದಲ ವೈದ್ಯ ಈಗ ಪ್ರಸಾದ ಕೊಡು ಪೋ ಕೊಡು ಪೋ ದೇವದಾಸ್ ಕಾಪಿ ಕಾಡ್ಬೇಕು ಆ ಬಂದಲ್ಲ ಬುlo 20-30 ವರ್ಷ ತುಂಬ ಬೈದಿನ ಬಂಗ ಅವು ಗೊತ್ತುಂಡೆ ನಿಕ್ಲೆ ಗೊತ್ತುಂಡೆ ಅಕುಲ ಆನಿ ಆತು ಬಂಗ ಬತ್ತಿನೆಟಿ ಇನ್ನು ಅಕುಲ್ ಸ್ಟಾರ್ ಆತೇರು ಗೊತ್ತಣ್ಣದ ನಿಕ್ಲು ಪಕ್ಕಡ ಅಕಲ ಪುದಾರ್ ಬಂದು ಲಾಯ್ ಲೋಟ್ ಮಂತಾರ ಜಾಗ್ರತೆ
ನಿಖಲ್ ಆರ್ಟಿಸ್ಟ್ ಆತರ ಯಾನ್ ಸಚಿನ್ ಯಾನ್ ಅರುಣ್ ಚಂದ್ರ ಬಿಸ್ ರೋಡ್ ನಿಖಲ ಫ್ಯಾನ್ ಉಂಡು ಎಂಕು ಫ್ಯಾನ್ ಉಂಡು ಮೆಗಿಜ್ಜಿ ಹಾಗೆ ನಂಜಿ ಸೈಪಿ ಎಡ್ಡಾಪು ನಿಖಲ್ ಇತ್ತೆ ಬಂಗವಲ್ಲೆ ನಿಖಲ್ ದುಂಬಗಾನ ನಿಖಲ್ ಸ್ಟಾರ್ ಅಪ್ಪರ್ ಗೊತ್ತಣ್ಣದ ನನ್ನ ಅಕ್ಕಲ ಪುದರ್ ಬಂದ ಲಾಯಲ್ ಔಟ್ ಮಂತನ ಜಾಗ್ರತೆ ಸರಿ ಗೊತ್ತಣ್ಣದ ಐ ಆಮ್ ವೆರಿ ವೆರಿ ಸಾರಿ ದಾಲ ಪಡು ನಿಖಲ್ ಇತ್ತೆ ಪಾಡ್ರತ ಎನ್ನಲೆ ಕೊಡ್ ಬರ್ಲಿ ದಾಲ ಪಡು ಎನ್ನಲೆ ಕೊಡ್ ಇರಲ್ಲ ಕಡ ಎನ್ನಲೆ ಕೊಡ್ Thank you. ಗೊತ್ತಣ್ಣದ ನನ್ನಂತ ಸುಧಾರ್ಲೆ ನನ್ನ ಅಪ್ಪ ನನ್ನ ಮೇಂಜಿ ಬಾಕಿ ಇಲ್ಲ ರಾಜಿಗಟ್ಟೆ ಹೇಳ ಇನ್ನ ಚೇಟೇನಾ ಓ ನಿನ್ನ ಹಣೆ ಬರ ಎಂಕುಲ್ ಕುಮೆಯ ಹೂ ನಿನ್ನ ಜನ್ಮಗಿ ಎಂಡಗಲ್ಪು ಕುಲೆತ್ತ ಏರ್ ಹಚ್ಚಾರ ಬಲ್ಲೆ ದಾದ ಪಡು ಫುಲ್ಲೆ ದಾದ ಪಡು ದಾತ ಬೋರ್ಡು ಯಾನ್ ಏರ್ಮ್ಯಾ ಏರ್ಮ್ಯಾನ್ ಏರ್ ಕಿಶೋರ್ ಡಿ ಶೆಟ್ಟಿ ಓ ಕಿಶೋರ್ ಡಿ ಶೆಟ್ಟಿ ಓ ಓ ಕಿಶೋರ್ ಡಿ ಶೆಟ್ಟಿ ಪೆರಿಂಡ ಗಟ್ಟಿ ಸರ್ ಒಂತೆ ಉಂತಲೆ ಸರ್ ಮ್ಯಾ ಒಂತೆ ಉಂತಲೆ ಒಂಚೂರು ಎದುರಲ್ಲೇ ನಮ್ಮ ಶಿವಪ್ಪ ಕಿಶೋರ್ ಡಿ ಶೆಟ್ಟಿ ಬೈತಾರೆ ಬಲಮೆ ಮಸ್ಕರ್ ಪಕ್ಕ ಮಾಬಲ ಪಕ್ಕ ಹಾಕ್ಲಕ್ಕ ಡೋಂಗಿ ಇಚ್ಚಿಂಬೇರು ಕಿಶೋರ್ ಸೆಟ್ರಿ ಸರ್ ನಮಸ್ತೆ ಸರ್ ಹೆಚ್ಚಿನ ಸರ್ ನಮಸ್ತೆ ಸರ್ ಕಿಶೋರ್ ಸೆಟ್ರಿ ಅಂದ್ಯಾ ಏನೇ ಮಾಡಿದ್ಯಾ ಏರಲ್ಲ ಸರ್ ಸರ್ ಚೂರು ದುಂಬಲೆ ಚೂರು ದುಂಬಲೆ ಹಾಕಿಂದಾಗೆ ಅರೆಗೆ 10 ಪದ್ರಾಡು ವೈನ್ ಶಾಪ್ ಉಂಟು ಈ ಲೋಕಲ್ ಬಾರ್ಗೆ ಯಾರು ಬರ್ತಾರೆ ಬರ್ತಾರೆ ಕೊಂಚ 90ಗನ ಉಡಾದಾಗ ಹಾಕಿನ್ಯಾ ಒಂಜಿ ಬೊಟ್ಟ ಮುಟ್ಟು ಜರ ಬರ್ತಾರೆ ಯಾರು ಉಡಾದ ಹೇಗೆ ಹಾಕಿನಿ ಬಾರ ಆರು ಕಟೀಲ್ದಪ್ಪನ ಮಲ್ಲ ಭಕ್ತಿ ಆರು ಮುಂಡೋಗು ಪಾಡು ನೀ ಅಪ್ಪನ ಪ್ರಸಾದ ತಿಕ್ಕರತ್ತು ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್ ಮುನ್ನುಡಿ ಮುನ್ನಡೆಗಾಗಿ.